ಎಂಚೆಂಚಿನ ಜುಗಾಡು ಮಂಡೇಲು ಮಾರೆ ನಿಕಲ್ನ ಅಂಡ ನಮ್ಮ ಎಂಚ ತಿನ್ಪುನೆ ಜೈ ಶ್ರೀರಾಮ್ ನಿಖಿಲ್ ಒಂದಲ್ಲರು ಏ ಕ್ರಿಯೇಷನ್ಸ್ ಯೂಟ್ಯೂಬ್ ಚಾನಲ್ ಅಚಲ್ ಉಬರಡ್ಕ ನಮ್ಮ ಶಾರ್ಟ್ ಮೂವಿದ ಲಾಸ್ಟ್ ಡೇ ಶೂಟಿಂಗ್ ನಮ್ಮ ಶಾರ್ಟ್ ಮೂವಿದ ಪೋಸ್ಟರ್ಲ ರಿಲೀಸ್ ಆಂಡ್ ನಿಖಿಲ್ ಈ ಪೊರ್ತಗಾನಾಗ ತೂದಿಪ್ಪಾರ್ ನಿಖಿಲ್ ಸೊ ನಿಂಗ್ಲ ಶಾರ್ಟ್ ಮೂವಿದ ಬುಧರ್ ಪಥ ಒಳಿತಿನಡೆಗೆ ಸಾಗೋಣ ಬಂದು ಸೊ ನಮ್ಮ ಇನಿ ಲಾಸ್ಟ್ ಡೇದ ಶೂಟ್ ಇಲ್ಲ ನಮ್ಮನೇರುಲ್ಲೇರು ವಿವೇಕಿರುಲ್ಲೇರು ಅಂಚನೆ ನಮ್ಮ ಪೋಸ್ಟರ್ನರ ತೋಜಾಲೆ ನಮ್ಮ ಪೋಸ್ಟರ್ ಆಲ್ರೆಡಿ ನಿಖಿಲ್ ತೂದಿಪ್ಪಾರು ಆಂಡಲ ಬ್ಲಾಗ್ಡೋರ ತೂಲೆ ಪಥ ಒಳಿತಿನಡೆಗೆ ಸಾಗೋಣ ಅಂಕಿತರು ಬತ್ತೇರು ಬಲೆ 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 ನಮ್ಮೈತೆ ಇಂಜಿನ್ ವಾರ್ ಮುಗಿದೀತ ಅಂಚನೈತೆ ಬಿದಾಡ್ಗ ಚಾರ್ ಮಾಡಿ ಒಂದು ಲೈನ್ ಲಾಸ್ಟ್ ಡೇ ಶೂಟ್ ಒಂಜಿ ಸಾಂಗ್ ಶೂಟ್ ಬೋಡ ಇಂಗ್ಲ ಚಾರ್ ಮಾಡಿ ಧರ್ಮಗೆ ಏಸಿ ಧರ್ಮದ ಏಸಿ ಅದ ಸರಿ ಸರಿ ಚಾರ್ ಮಾಡಿ ಲಿಕ್ಕಾಣ ಒಂಜಿ ಪೋತುಂಡು ಇತ್ತ ಮೌನ ಪ್ರಾರ್ಥನೆ ಒಂಜಿ ಕಣಿಗೆ ಮಾಡ್ಕೋಪ ಸ್ವಲ್ಪ ಎದುರು ಒಂಜಿ ಕಣಿ ತಿಕ್ಕೊಂಡ ಈಗ ಮಾಡುವ ಒಂಜಿ ಜನ ಒಂಜಿ ವಿಕೆಟ್ ಔಟ್ ಅದ ಒಂಜಿ ಪೋತನೆ ನೋಡೋಣ 4 ಜನ ಉಳ್ಳ ಬೇರೆ ಬೇರೆ ಕಣಿಗೆ ಬಾರ್ದು ಹೊಡ್ಕ ಸೆಲ್ಫಿ ಸ್ಟಿಕ್ ಆಗ್ಬೋಡು ಈ ಜನದ ಇಂಚ ಬತ್ತನೆ ಜನಕ್ಕೆ ಸೆಲ್ಫಿ ಸ್ಟಿಕ್ ಅವ್ರನ್ನ ಡ್ರೋನ್ ಕ್ರಿಶ್ ಕ್ರಿಶ್ ಉಬಾರ್ಡ್ ಕ್ರಿಶ್ ಸ್ಪಾಟೆಡ್ ಆತಿ ಅಲ್ಲಿ ಪೂರ ತೂಂದು ಓಟಿಗ್ಯಾ ಒಂಜಿ ಲೈಫ್ ಫಸ್ಟ್ ಟೈಮ್ ನಾನು ಕ್ರಿಶ್ಚಿಯನ್ ತೋಯಿನಿ ಅವಳ ಎಂಕ್ಲ ಪೋಂದಿಪ್ಪನಗ ಎಂಕ್ಲ ಎದುರು ತಿಕ್ಕೇರಿ ಒಂಜಿ 3 ದಿನ ಬಂತದ ಅವಿತ ಬದುಕಿದ್ರೆ ಗೊತ್ತಿ ಬಲೆ ಬಲೆ ದುಃಖ ಅವ್ರ ಮೂಕೋರು ಕೈ ಅಂತ ಬದುಕಿದ್ರು ಕಂಪುಣ ಬೇಲಂಜೇರಿ ಕನಕ ಮಾಡಿ ಎಂಗ್ಲ ಪೂರ ಪ್ಲಾನ್ ಮಾಡಿದ್ದೆ ಗುರುವಾನಿ ಕೇಳಕ್ಕೆ ಅಂಗಡಿ ಕುಂತೋಡತ್ತೆ ನಾ ಚಾರ್ಜ್ ಕೇಬಲ್ ಉಂಡಾ ನಮ್ಮ ಶಾರ್ಟ್ ಮೂವಿದ ಪ್ರಮೋಷನ್ ನಮ್ಮ ನಮ್ಮನನ್ನೇ ಅಂಜಿ 20 ರೂಪಾಯಿ ವೇಸ್ಟ್ ಮಲ್ತೊಂದುಲ್ಲೇರು ಎಲ್ಲೆಲ್ಲೂ ನಮ್ಮ ಪಥ ರಾರಾಜಿಸುತ್ತಿದೆ ಅವು ಗಾಳಿಗೆ ಪರಿತು ಹೋಗಿ ಅವು ಬರ್ಸಾಗಲ್ಲ ಪೂ ಎಂಚೆಂಚಿನ ಜುಗಾಡು ಮಂಡೇಲು ಮಾರೆ ನಿಕಲ್ನ ಪಥ ಎಲ್ಲೆಲ್ಲೂ ಪಥ ಎಲ್ಲೆಲ್ಲೂ ಪಥ ಯೋಶಿತ್ ಬನ್ನೂರ್ ರೂಬೋಂಡಿ ನಿನ್ನ ಯೋಶಿತ್ ಬನ್ನೂರ್ಗೆ ತುಚ್ಚುದು ದೆತ್ತೇನು ಎದುರು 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 ಬೈ ಮೂಲೆ ಲೆಫ್ಟ್ ಮಾಡ್ಲಿ ತೀರ ಗಾಡಿ ಉಂಟು ಪಿರಾವು ಸೈಡ್ ಬಾಡ್ಲೆ ಗಾಡಿ ಉಂಟಲ್ಲ ಸೈಡ್ ಅಂಕಿತ್ ಅಂಕಿತರ ಅಂಕಿತರು ಸೆಲ್ಫಿ ಸೆಲ್ಫಿ ಒಂದಿ ಸೆಲ್ಫಿ ದೇ ಪಾಪ ಮಂಗಿರ್ಲಿ ಒಂಜಿ ಫೋಟೋ ಪೊಲ್ಯ ಅದೇ ಏ ಅಚಲಣ್ಣ ಸೈಟ್ ಸರ್ ಅವು ಸಿಸ್ತು ಜಾಸ್ತಿನೇ ಅವಲಕ್ಕೆ ಸೇರಿ అవులా అవు వ్యూ పాయింట్ ఎట్టండి
ಕಮೆಂಟ್ ಉಂಟು ಹೌದದು ಸನ್ಸೆಟ್ ಅನ್ಸದ ಹೆಂಗ್ಲಿತ್ತೆ ಚಾರ್ ಮಾಡಿ ವ್ಯೂ ಪಾಯಿಂಟ್ ಇಲ್ಲ ಸೊ ಆ ಶೂಟಿಂಗ್ ಆವೊಂದುಂಡು ನಮ್ಮ ಸಬ್ಸ್ಕ್ರೈಬರ್ಸ್ ಬರೋಲ್ಲಿರಿ ನಮ್ಮ ಸಬ್ಸ್ಕ್ರೈಬರ್ಸ್ ಇಲ್ಲೇರಿ ಮೊದಲೇ ಆ ಪೆಟ್ಟು ಇಚ್ಚಿನಿ ಏತ್ ಶೋಕದ ಪ್ಲೇಸ್ ತುಲೆ ಬಟ್ ಇಡೆ ಬತ್ತನಕ್ಲೆ ಮಾತ ಲಗಾಡಿದೆತ್ತು ಬೋತೀರಿ ಕಜೋಬುರ ಪಾಡ್ದು ಪರಿಸರ ನಾಶ ನಿಕ್ಲೆಗೆ ಮಾನ ಮರ್ಯಾದೆ ಇದೆಲ್ಲ ಉಂಡ ಈತು ಶೋಕದ ಪ್ಲೇಸ್ ಕಜೋ ಪಾಡೋರತ್ತ ಎಂಜಿನ ಲಗಾಡಿದೆತ್ತು ಬೋಪರತ್ತ ನಿಕ್ಲೆಗೆ ಭಾಷಣ ನಿಗಲೆಗೆ ಕಟಂದ ಇರಕ್ಲ ಗಂಟೆ ಗಿರಿಪುಣಿಗೆ ಪೂರ ದಕ್ಕದ ಹೋಗ್ನಿ ಶೂಟಿಂಗ್ ಆವೊಂದುಂಡು ಶೂಟಿಂಗ್ ಪ್ರೊಸೆಸ್ ಆವೊಂದುಂಡು ನಮ್ಮ ಬಿಹೈಂಡ್ ದ ಸೀನ್ ತೋರಿಸ್ಕೊ ನಿಗ್ಲಿಗೆ ಇಂಚ ಆವೊಂದುಂಡು ಬಂಡು ಬಾನೆಟ್ ಎಲ್ಲ ಅವು ಏರು ಆ ಡ್ರೈವರ್ ಯಾರು ಯಾರ ನಿಂಗೆ ಲೈಸೆನ್ಸ್ ಕೊಟ್ಟದ ಯಾರ ನಿಂಗೆ ಲೈಸೆನ್ಸ್ ಕೊಟ್ಟದ ಯಾರ ನಿಂಗೆ ಪೋತುವೆ ಧರ್ಮಗು ಶೂಟಿಂಗ್ ಆವೊಂದುಂಡು ಪಿರೌಡು ಬರೋಂದುಲ್ಲ ಇರಕ್ಲೆ ಶೂಟಿಂಗ್ ವಲ್ತು ಒಂದು ಪಂಡ ಬೈಕ್ ಪೂಪನೆ ಕಮ್ಮಿ ಅಲ್ಲ ಅದು ಬೈಕ್ ಪೂಪು ಜಾಸ್ತಿ ನಿನ್ನದು ಎಕ್ಸ್ಪೀರಿಯನ್ಸಿನ ಮಾತೆಲ್ಲ ಬರ್ತಾ ಉಂಟು ವಿವೇಕ್ ಅದು ಯಾಕೆ ಹೌದು ನೀನು ಬೈಕಲ್ಲಿ ಹೋಗ್ತಿದ್ದೆ ತುಂಬಾ ನಾನು ಬೈಕಲ್ಲಿ ಹೋದಾಗೆ ಗೊತ್ತಿಂದ ನೀನು ಸೈಕಲಲ್ಲಿ ಹೋಗುದ ಎಂಚೆಂಚಿನ ಪ್ರತಿಭೆಲು ಮಾತ ಉಲ್ಲ ಅವಕಾಶ ಕೊರ್ರೆಲ್ಲ ಫೋಡಿಗೆ ಆಪುಂಡು ಅವು ಕೂಡ ಗೊತ್ತುಂಡು ನೀರು ನಮ್ಮೈತೆ ಕೊಟ್ಟಿಗೆಹಾರ ರೀಚ್ ಎಂದೈತೆ ಕೊಟ್ಟಿಗೆಹಾರದ ಪ್ಲೇಸ್ ಒಂದು ಆಕ್ಚುಲಿ ಎಂಕ್ಲ ಶೂಟಿಂಗ್ ಪೂರ ಆಲ್ಮೋಸ್ಟ್ ಡನ್ ಸೊ ಒಂಜಿ ಚಾಪರ್ರೆ ಬೋಡದು ಎಂಕ್ಲೆ ಒಂಜಿ ಕೊಟ್ಟಿಗೆಹಾರ ಪ್ಲೇಸ್ ಇತ್ತೆ ಪೊಯ್ ಅವ ಪೊಲ್ತು ತೆತ್ತನ ಅಂಜ ಇತ್ತೆ ಒಂಜಿ ಚಾಪರ್ನಾಗ ನಿಗ್ಲೆಗ್ ವಿಡಿಯೋ ಎಡ್ತಿಕ್ಕ ಚಪ್ರಿಲು ಮಾರೆ ಬತ್ತನಲ್ಲಿ ಬರ ಫಟದೆ ಪುನ್ ಗಟ್ಟದ ಕಲ್ಲೆಕ ಅಡಿಕೆ ಊರು వచ్చి ನಾನು ಗಾಡಿದ ಎಂಚ ಅಂಕಿತ್ ಇತ್ತ ಅಡಿಕೆ ಊರಡದು ಮೂಡಿಗೆರೆ ಹಿಡ್ದು ಒಂಜಿ 10-12 ಕಿಲೋಮೀಟರ್ ಪಿರಾವುಡುಲ್ಲ ದಾಯಪಂಡ ಒಂಜಿ ಚಾಪರ್ನ ಗೊತ್ತದ ಮುಲ್ಪ ಒಂಜಿ ಹೋಟೆಲ್ ಉಂಡು ಬಟ್ ಐಟ್ ದಾದವರ ಐಟಮ್ಸ್ ಉಂಡು ಗೊತ್ತಿಜ್ಜಿ ಎಂಚ ಉಂಡು ಗೊತ್ತಿಜ್ಜಿ ಕಾಂಡಲ ಒಂಜಿ ಟ್ರೈ ಮಲ್ಪಗ ಒಂಜಿ ಬಡಲ ಒಂದುಂಡು ಒಂಜಿ ಕಾಫಿ ಲವಕ್ಕ ಸೊ ಮುಲ್ಪ ಕಾಫಿ ಬರಂತ ಅದ ನಮ್ಮ ಶೂಟಿಂಗ್ ಮಾತ್ರ ಆಲ್ಮೋಸ್ಟ್ ಡನ್ ನಾನೊಂಜಿ ರಿಟರ್ನ್ ಪೋನಾಗ ಒಂಜಿ ಕೆಲವು ವಿಷುವಲ್ಸ್ ತೆಪ್ಪರುಂಡು ಆತೆ ಬುಂಡ ಬೇತೆ ಆಲ್ಮೋಸ್ಟ್ ಶೂಟಿಂಗ್ ಆಂಡ್ ಇಂಗ್ಲ ಬತ್ತನ ಬೇಲೆ ಪೂರ ಕಂಪ್ಲೀಟ್ ಆಂಡ್ ನಾನಂತೆ ಅವ್ರು ಆರಾಮ್ಸೆ ಚಾಪುರ ಪರ್ದು ರಿಟರ್ನ್ ಪೋಂದುಲ್ಲ ಅಂಕಿತೆ ದಾನೆ ತಿರುಗಿದು ಕೊಲ್ತನೆ ದಾದಕ್ಕ ಬಂದರು ಯೋಶಿತ್ ಎಲ್ಲಿ ಹೋದದು ಮತ್ತೆ ಇಲ್ಲಿಗೆ ಯಾಕೆ ಬಂದದ್ದು
ಎಲ್ಲ ನೀಗೋಸ್ಕರ ಬೇಕು. ಈ ಐಫೋನ್ ತೆತ್ತನಕಲ್ಲ ಹಣೆವರ ಅಂದು ಆಯ್ತಾ ಫೋಟೋ ತೆಪ್ಪು ಎನ್ನದು ಕಡಪುಡು ನೀ ಹಾರು ಕೆಳಗೆ ವಿಡಿಯೋ ಮಾಡ್ತೇನೆ ನಾನು ಲಾಯ್ಪಿಯಾ ತಿರ್ತು ಲಾಯ್ಪು ಶೋಕ್ ಬರ್ಬೋದು ಐ ಸ್ನ್ಯಾಪ್ ಇಲ್ಲಿ ಸತ್ಯ ಲಾಸ್ಟ್ ಗಂಟೆ ಪೂರ ಪ್ಲೇಟ್ ಮುಗಿಪುನ ಪೂರ ರಾಸಿ ಅಲ್ಲಿ ಉಡ್ತಿದ್ದಿಲ್ಲ ದಾದರ್ಶ ಕೆಲವೊಂದು ಸಿಸ್ಟಮ್ಯಾಟಿಕ್ ಅದು ಇಂಚ ಅಂತ ಬಂದ ಇಂಚ ಪದ್ಧತಿ ಅಂಡ ರಮೇಂಚ ತಿನ್ಪುನೆ ಪದ್ಧತಿ ಪದ್ಯದಲ್ಲಿ ಕ್ಲಿಪ್ಸ್ ಎಲ್ಲ ಬಾರ್ದಿಲ್ಲ ಕಟ್ಟದಕ್ಲ ಬುದ್ಧಿ ಅದ ಚಾ ಬಾರ್ದು ಎಂಗ್ಲಿತ್ತೆ ರಿಟರ್ನ್ ಊರಿಗೂ ಪಿದಾಡೋದಿಲ್ಲ ಸೊ ಚಾ ಬಾರ್ದಾಂಡು ಮತ್ತೆ ರಿಟರ್ನ್ ಪೋವಂದಿಲ್ಲ ಇತ್ತೇನು ಇಲ್ಲಡೆ ರೀಚ್ ಆತೆ ಸೊ ಈ ಬ್ಲಾಗ್ ಇಡಗೆಂಡ ಒಂದು ಇಂಚ ತನ್ನೆ ಬ್ಲಾಗ್ಸ್ ಬೋರ್ಡಂಡ AU ಕ್ರಿಯೇಷನ್ಸ್ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಲೆ ಲೈಕ್ ಮಾಡ್ಲೆ ಶೇರ್ ಮಾಡ್ಲೆ ಕಮೆಂಟ್ ಮಾಡ್ಲೆ ಅಂಚನೆ ಸೈಡ್ ಇಪ್ಪನ ಬೆಲ್ ಬಟನ್ ಒತ್ತಲೆ ಇಡೆಗೆ ಮೇಕಿಂಗ್ ವಿಡಿಯೋಸ್ ದ ಎಪಿಸೋಡ್ಸ್ ಮುಗಿಪ್ಪುಣು ತೋಜುಂಡು ನಾನು ಅವಳ ಇತ್ತಿಂದ ಮ್ಯೂಸಿಕ್ ದ ಸೀರೀಸ್ ಇಪ್ಪು ಇಜಿಂದ ಇಪ್ಪುಜಿ ಇಡೆಗೆ ಈ ಮೇಕಿಂಗ್ ವಿಡಿಯೋಸ್ ದ ಸೀರೀಸ್ ಎಂಡ್ ಆಪುಂಡು ಅಂಚನೆ ನೆಕ್ಸ್ಟ್ ನೆಗ್ಲೆಗ್ ಮೂವಿದ ರಿಲೇಟೆಡ್ ವಿಡಿಯೋಸ್ ಒಂದು ಕೆಂಡ ನನ್ನ ಸ್ಕ್ರೀನಿಂಗ್ ದ ಒಂಜಿ ವಿಜುವಲ್ಸ್ ಬರ್ರೆಪ್ಪು ಸೊ ಥ್ಯಾಂಕ್ ಯು ಸೋ ಮಚ್ ಇಂಚನೆ ಸಪೋರ್ಟ್ ಮಾಡ್ಲೆ ನಮ್ಮ AU ಕ್ರಿಯೇಷನ್ಸ್ಗೆ ಅಂಚನೆ ನಮ್ಮ ನಂಚಿತ್ತಿನ ಹೊಸ ಪ್ರಾಜೆಕ್ಟ್ಗೆ ನಿಖಿಲ್ನ ಸಪೋರ್ಟ್ ಇತ್ತಿನ ಇಂಕ್ಲೆ ಬೇತೆ ಬೇತೆ ಪ್ರಾಜೆಕ್ಟ್ ಪತ್ತ ಬರ್ರೆ ಟ್ರೈ ಮಲ್ಪ ಸೊ ಥ್ಯಾಂಕ್ ಯು ಸೋ ಮಚ್.